ಗೈಸ್ ಇನಿ ಆಟಿಸಮ್ದ ಬಗ್ಗೆ ಒಂತೆ ಪಾತೆರ್ಕ ಎಂಕ್ ಗೊತ್ತಿತ್ತು ನಾತು ಯಾನ್ ಪನ್ಪ ಆಟಿಸಮ್ದ ಬಗ್ಗೆ ಒಂದು ಜಾಸ್ತಿ ಪೊಣ್ಣುಲೆರ್ದು ಜಾಸ್ತಿ ಆಂಜೋಕ್ಲೆಗ್ ಬರ್ಪುನು. ಆಟಿಸಮ್ ಇಪ್ಪುನ ಜೋಕುಲು ಎಂಚ ಇಪ್ಪುವೆರು ಪಂದ್ ಯಾನ್ ಪನೊಂದು ಪೋಪೆ ಕೆಲವೊಂಜಿ ಗೊತ್ತಿತ್ತು ನೈನ್ ಪನೊಂದು ಪೋಪೆ. ಉಂದು ಎಂಚಿನೈಟ್ ಬರ್ಪುನು ಪಂದ್ ಇಡೆ ಮುಟ್ಟ ಗೊತ್ತಾತುಜಿ. ಆಟಿಸಮ್ ಇತ್ತನ ಜೋಕ್ಲೆಗ್ ಐ ಕಾಂಟ್ಯಾಕ್ಟ್ ಇಪ್ಪುಜಿ. ಏತ್ ಲೆತ್ತುಂಡಲ ಅಕುಲು ನಮನ್ ತೂಪುಜೆರ್. ಅಕುಲೆಗ್ ಮಸ್ತ್ ಶಬ್ದ ಬತ್ತಂಡ ಮಸ್ತ್ ಕಿರಿಕಿರಿ ಆಪುಂಡು. ಬುಲ್ಪುವೆರ್ ಕಲ್ಕುವೆರ್ ಕಿರಿಕಿರಿ ಆನಗ. ನೆಕ್ಸ್ಟ್ ಪ್ರಾಬ್ಲಮ್ ದಾದ ಪಂಡ ಅಕ್ಲೆನ ಮಂಡೆನ್ ನೆಲಕ್ ತಾಗೋನು ಇಜ್ಜಿಂಡ ಅಕ್ಲೆನ ಕೈನ್ ಅಕ್ಲ ಅಗಿಯೋನು ಅವು ಪೂರ ಪ್ರಾಬ್ಲಮ್ ಬರ್ಪುಡು. ಇಂಚಿನ ಜೋಕುಲು ಜಾಸ್ತಿ ಅಕ್ಲೆನ ಲೋಕುಡೆ ಇಪ್ಪುವೆರ್. ಕೈತಡ್ ದಾದ ಪೂರ ಆಪುಂಡು ಪಂದ ಅಕ್ಲೆಗ್ ಗೊತ್ತಾಪುಜಿ. ಬೊಕ್ಕ ಅಕುಲು ಗೊಬ್ಬುನ ಸಾಮಾನ್ಡು ಗೊಬ್ಬುಜೆರ್. ಬೇತೆ ಒಯಿಟಂಡಲ ಗೊಬ್ಬೊಂದು ಕುಲ್ಲುವೆರ್. ಜೋಕುಲೆನೊಟ್ಟುಗುಲ ಸೇರುಜೆರ್ ಅಕುಲು ಅಕ್ಲೆನ ಆತೆಗ್ ಗೊಬ್ಬೊಂದು ಇಪ್ಪುವೆರ್. ತರೆನ್ ಅಲ್ಗವ್ನು ಬೊಕ್ಕ ಚಕ್ರಾನ್ ತಿರ್ಗವ್ನು ಬೊಕ್ಕ ಚಕ್ರಾನ್ ತಿರ್ಗನ್ನು ಬೊಕ್ಕ ಅವೇನೇ ತೂವೊಂದಿಪ್ಪುನು. ಆಟಿಸಮ್ ಇತ್ತನ ಜೋಕುಲು ಪಾತೆರುಜೆರ್ ತಿನ್ಪುನ ವಿಷಯಡ್ಲ ಅಂಚನೆ ಸ್ಮೂತ್ ಇತ್ತುನೈನ್ ಅಕ್ಲು ಮುಟ್ಟುಜೆರ್. ಅಕ್ಲೆಗ್ ಯೋಚನಾ ಶಕ್ತಿಯೇ ಇಪ್ಪುಜಿ. ಇಂಚಿನ ಜೋಕುಲು ಮಸ್ತ್ ಕಲ್ಕುನು ಕುಲ್ಲುನಲ್ಪ ಕುಲ್ಲುಜ ಅಂಚಿಂಚಿ ಪೋಪುನು ಮಸ್ತ್ ಬಿಹೇವಿಯರ್ ಪ್ರಾಬ್ಲಮ್ ಇಪ್ಪುನು. ಇಂಚಿನ ಜೋಕುಲು ನಾರ್ಮಲ್ ಜೋಕುಲು ಲೆಕ್ಕ ಇಪ್ಪುಜ ತೂನಗನೆ ಗೊತ್ತಾಪುಂಡು. ಇಂಚಿನ ಜೋಕ್ಲೆಗ್ ಈತ್ ಪೂರ ಪ್ರಾಬ್ಲಮ್ ಇಪ್ಪುಂಡು. ಉಂದೆಕ್ ಪರಿಹಾರ ದಾದ ಪಂಡ ಇಂಚ ಇತ್ತನ ಜೋಕ್ಲೆನ್ ಥೆರಪಿಗ್ಲೆ ತಂದು ಪೋಡು. ಇಂಚಿನ ಜೋಕ್ಲೆಗ್ ಜಾಸ್ತಿ ಬಿಹೇವಿಯರ್ ಪ್ರಾಬ್ಲಮ್ ಇಪ್ಪುಂಡು ಅಂಚಾದ್ ಅಕ್ಲೆಗ್ ಬಿಹೇವಿಯರ್ ಥೆರಪಿ ಬೋಡು. ಅಂಚಿನ ಜೋಕುಲು ಪಾತೆರ್ನಲ ಇಜ್ಜೆ ಅಂಚಾದ್ ಅಕ್ಲೆಗ್ ಸ್ಪೀಚ್ ಥೆರಪಿ ಬೋಡು. ಅಂಚೆನೆ ಒಕ್ಯುಪೇಷನಲ್ ಥೆರಪಿಲ ಬೋಡು. ಆಟಿಸಮ್ ಪ್ರಾಬ್ಲಮ್ ಉಂಡು ಪಂದ್ ಜೋಕುಲೆಡ್ ಎಂಚ ಗೊತ್ತಾಪುಂಡು ಪಂಡ ಒಂಜಿ ವರ್ಷ ಆಯಿ ಬೊಕ್ಕ ಜೋಕುಲು ಪುದರ್ಲೆತ್ತುಂಡ ನಮನ್ ತೂಪ. ಒಂಜರ ವರ್ಷ ಆನಗ ಅವು ಕೊರು ಉಂದು ಕೊರು ಪನ್ನಗ ನಮಕ್ ಕೊರ್ಪೆರ್. ಅಂಚೆನೆ ಓಲ್ ಇತ್ತುಂಡ್ರ ಪುದರ್ಲೆತ್ತುಂಡರ ಅಪಕ್ಕ ಬರ್ಪ. ಏಪ ನಮ ಪುದರ್ಲೆಪ್ಪುನಗ ನಮನ ಮೋನೆನ್ ತೂಯಿಜೆರ್ಡ ಇಜ್ಜಿಂಡ ಅವು ಕೊರು ಪನ್ನಗ ಕೊರ್ಜೆರ್ಡ ಅಕ್ಲೆನ ಲೋಕೊಡು ಪೂರ ಇತ್ತೆರ್ಡ. ಇಂಚ ಪೂರ ಪ್ರಾಬ್ಲಮ್ ಇತ್ತುಂಡ ಡಾಕ್ಟ್ರ್ ಎನ್ನಡೆಲೆ ತಂದು ಪೋಡು. ಅಪಗ ಡಾಕ್ಟ್ರ್ ದಾದಾಂದ್ ಪನ್ಪೆರ್ ಜೋಕುಲು ಎಲ್ಯೆಪ್ಪುನಗನೆ ಥೆರಪಿಗ್ ಪೂರ ಲೆತೊಂದು ಪೋಂಡ ಒಂತೆ ಸರಿ ಆಪ. ಕೆಲವೆರೆಗ ಆಟಿಸಮ್ ಪಂಡ ದಾದಾಂದ್ ಗೊತ್ತಿಪ್ಪುಜಿ ಅಂಚಾದ್ ಎಂಕ್ ಗೊತ್ತಿತ್ನಾತ ಯಾನ್ ಪನ್ನಿ. ಎನ್ನ ಮನಸ್ದ ಪಾತೆರ್ರ ದಾದ ಪಂಡ ಆಟಿಸಮ್ ಇತ್ತನ ಪೊಪ್ಪ ಅಮ್ಮ ಸ್ಟ್ರಾಂಗ್ ಆದಿಪ್ಪೊಡು. ಬೊಕ್ಕೊಂಜಿ ವಿಷಯ ದಾದೆ ಪಂಡ ತಾಳ್ಮೆ ಇತ್ತನ ಅಪ್ಪೆಮ್ಮಗ್ ಮಾತ್ರ ಇಂಚಿನ ಜೋಕ್ಲೆನ್ ದೇವೆರ್ ಕೊರ್ಪೆರ್. ಮಸ್ತ್ ಬೇಜಾರ್ದ ವಿಷಯ ದಾದ ಪಂಡ ಕೊರಿ ಬೊಕ್ಕ ದೇವೆರ್ ಆರೋಗ್ಯವಾದ ಬಾಲೆನ್ ಕೊರೊಡು. ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಅಂಗವಿಕಲೆರ್ನ ಜೋಕುಲು ಆವಡ್ ಆಟಿಸಮ್ ಜೋಕುಲು ಆವಡ್ ಪಾಪದ ಫ್ಯಾಮಿಲಿಗ್ ಕೊರ್ರನೆ ಬಲ್ಲಿ ದಾಯೆಗ್ ಪಂಡ ಅಕ್ಲೆಗ್ ಟ್ರೀಟ್ಮೆಂಟ್ ಮಲ್ಪರ ನಮಡ ಕಾಸ್ ಇಪ್ಪುಜಿ ಅವೇ ಒಂಜಿ ಮಲ್ಲ ಬೇಜಾರ್ದ ಸಂಗತಿ. ತಾಳ್ಮೆ ಇತ್ತನಕ್ಲೆಗ್ ಮಾತ್ರ ಇಂಚಿನ ಪ್ರಾಬ್ಲಮ್ಸ್ ಪೂರ ಕೊರ್ಪುನು. ಆಟಿಸಮ್ದ ಬಗ್ಗೆ ಎಂಕ್ ಗೊತ್ತಿತ್ನಾತ್ ಯಾನ್ ಪಂಡೆ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ.